ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ. ನನ್ನ ಅಂತಿಮ ಸಮಯೋಡು ವಾನಿದ ಸೇವೆಗೆ ಅವಕಾಶ ಒಪ್ಪುಜಿ ಮನಸ ಸೇವೆದ ಮಿತ್ತು ಸರ್ಟಿಫಿಕೇಟ್ ತಿಕ್ಕುನು ದಯಪಂಡ ಮಸ್ತ್ ಉದ್ದವೈನ ಸಾಲು ಉಂತುಂಡು ನಿಕುಲು ಪಾತೆರಿಯರ ಸಾಧ್ಯ ಅದು ಉಪ್ಪುಜಿ ಇತ್ತೆಲ ನಿಕುಲು ಪ್ರದರ್ಶನ ಮೇಲೊಂಡು ಮಲ್ಪುನಗ ಮಸ್ತ್ ಜನಸಂದಣಿ ಇಪ್ಪುನಗ ಎಂಚಿನ ಮಲ್ಪುವರು ಶಾಂತಿರ್ದ ಅಕಲಿಗೆ ಶುಭ ಭಾವನೆ ಬೊಕ್ಕ ಶುಭ ಕಾಮನೆದ ದೃಷ್ಟಿನ ಕೊರ್ಪೆರತ್ತೆ ಅಂತ್ಯೊಡ್ಲ ನಿಕಲ್ನ ಪ್ರಭಾವ ಮುಟ್ಟುನಗ ದಾದಾದುಪ್ಪು ಇತ್ತೆ ಸ್ಥೂಲ ಪ್ರಕಾಶದ ಪ್ರಭಾವರ್ದು ಜನಕುಲು ಬರ್ಪೇರು ದುಂಬು ನಿಕುಲು ಆತ್ಮದ ಪ್ರಕಾಶದ ಪ್ರಭಾವ ಉಪ್ಪುಂಡು ಆ ಸಮಯಡು ಮನಸ ಸೇವೆನು ಮಲ್ಪೊಡಾಪುಂಡು ದೃಷ್ಟಿರ್ದು ಸಂತುಷ್ಟ ಅದು ಮಲ್ಪೊಡಾಪುಂಡು ನಿಕಲ್ನ ವೃತ್ತಿರ್ದು ಅಕಲ್ನ ವೃತ್ತಿನ ಬದಲಾವಣೆ ಮಲ್ಪೊಡಾಪುಂಡು ನಿಕಲ್ನ ಸ್ಮೃತಿರ್ದು ಅಕಲಿನ ಸಮರ್ಥ ಅದು ಮಲ್ಪೊಡಾಪುಂಡು ಆ ಸಮಯಡು ಭಾಷಣ ಮಲ್ಪಡ್ದಾನೆ ಆಯ್ನೆಡ್ದವರ ಮನಸ ಸೇವೆದ ಅಭ್ಯಾಸ ಮಲ್ಪ ಅವಶ್ಯಕತೆ ಉಂಡು ಅನುಭವಿ ಮೂರ್ತಿ ಆದು ಬುಡ್ಲೆ ನನುರ್ಯಗ ಪನ್ನಗ ಸ್ವ ಅನುಭವದ ಆಧಾರದ್ದು ಪಲ್ಲೆ ತೆರಿಂಡೆ ಮನಸ ಸೇವೆನು ಜಾಸ್ತಿ ಮಲ್ಪಲೆ ನಿಕಲ್ನ ಮೋನೆ ಕನ್ನಡಿದ ಕೆಲಸ ಮಲ್ಪೋಡು ಈ ತೊಂಜಿ ಆತ್ಮಗು ಸಂದೇಶ ತಿಕ್ಕೊಡಾಪುಂಡು ನಿಕುಲು ಕುಲೊಂದು ಕುರ್ರೆ ಆತು ಸಮಯ ಒಲ್ಪ ತಿಕ್ಕುಂಡು ಸಮಯಲ ಸೂಕ್ಷ್ಮ ಒಂದು ಪೋಪುಂಡು ತೆರಿಪದು ಪನ್ಪುನೆಕ್ಲ ಸಮಯ ತಿಕ್ಕುಜಿ ಅಪಗ ವಾ ರೀತಿ ಸೇವೆ ಮಲ್ಪರು ನಿಕಲ್ನ ಮೋನೆರ್ದು ಮ್ಯೂಸಿಯಂದ ಚಿತ್ರೊಡ್ದು ಸೇವೆ ಮಲ್ತಿಲಕ ಚಿತ್ರನು ತೂದೆ ಪ್ರಭಾವಿತರಾದುಪ್ಪಿರತೆ ನಿಕಲ್ನ ಚೈತನ್ಯ ಚಿತ್ರ ಸೇವೆಗೆ ನಿಮಿತ್ತವಾದ ಬುಂಡ ಈ ರೀತಿ ಸಿದ್ಧ ಚಿತ್ರಾದ ಉಪ್ಪರ ವಾನಿರ್ದು ಸೇವೆನು ಮಲ್ತೊಂದೆ ಉಪ್ಪರು ಅಂಡ ವಾನಿ ಬೊಕ್ಕ ಮನಸ್ಸುದ ಶುಭ ಭಾವನೆದ ಸೇವೆದ ಜೊತೆ ಜೊತೆಯಾದು ಆವಡು ಪಾತೆರ ಬೊಕ್ಕ ಭಾವನೆ ಡಬಲ್ ಕಾರ್ಯನು ಮಲ್ಪುಂಡು ಈ ಸೂಕ್ಷ್ಮ ಸೇವೆದ ಅಭ್ಯಾಸ ಮಸ್ತ್ ಕಾಲೊಡ್ದು ಪಂಡ ಇತ್ತಿರ್ದೆ ಆವಡು ದಯಪಂಡ ದುಂಬು ಸೇವೆದ ರೂಪುರೇಖೆ ಬದಲಾಪುಂಡು ಆ ಸಮಯಡು ಸೂಕ್ಷ್ಮ ಸೇವೆಡು ನಿಕುಲಿನ ನಿಕುಲು ಉಪಯೋಗ ಮಲ್ಪೆರೆ ಸಾಧ್ಯಾಪುಜಿ ಬಾಹ್ಯ ಪರಿಸ್ಥಿತಿಲು ಬುದ್ಧಿನ ಆಕರ್ಷಣೆ ಮಲ್ತು ಬಿಡ್ಪುಂಡು ಫಲಿತಾಂಶದಾದುಪ್ಪುಂಡು ನೆನಪು ಬೊಕ್ಕ ಸೇವೆದ ಬ್ಯಾಲೆನ್ಸ್ ದಿಯರೆ ಆಪುಜಿ ಆಯ್ನೆಡ್ದವರ ಇತ್ತೆರ್ದೆ ನಿಕಲ್ನ ಮನಸ್ಸು ಬುದ್ಧಿದ ಸೇವೆದ ಲೈನ್ ಚೆಕ್ ಮಲ್ಪಲೆ